ಬಾಲಿವುಡ್ ನಟ ಸುನಿಲ್ ಶೆಟ್ಟಿ ಅವರು ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ನಿರ್ದೇಶನದ ತುಳು ಚಿತ್ರಕ್ಕೆ ಜೈಗಾಗಿ ಪ್ರಮುಖ ದೃಶ್ಯವನ್ನ ಇಂದು ಮಂಗಳೂರಿನ ಅಡ್ಯಾರ್ ಗಾರ್ಡನ್ ನಲ್ಲಿ ಚಿತ್ರೀಕರಿಸಲಾಗಿದೆ. ಜೈ ತುಳು ಸಿನಿಮಾ ಈಗಾಗಲೇ ತುಳು ಇಂಡಸ್ಟ್ರಿಯಲ್ಲಿ ಬಹಳಷ್ಟು ನಿರೀಕ್ಷೆಯನ್ನ ಹುಟ್ಟು ಹಾಕಿದ್ದು, ಬಾಲಿವುಡ್ ನಟ ಸುನಿಲ್ ಶೆಟ್ಟಿ ಮೊದಲ ಬಾರಿಗೆ ತುಳು ಚಿತ್ರದಲ್ಲಿ ಅಭಿನಯಿಸ್ತಾ ಇದ್ದಾರೆ. ಹಾಗಾಗಿ ಸಹ್ಯಾದ್ರಿ ಕಾಲೇಜ್ ಟರ್ಫ್ ಗ್ರೌಂಡ್ನಲ್ಲಿ ಸುನಿಲ್ ಶೆಟ್ಟಿ ಸೀಕ್ವೆನ್ಸ್ ಚಿತ್ರೀಕರಣ ನಡೆದಿದ್ದು, ನಟರಾದ ರಾಜ್, ದೀಪಕ್ ಶೆಟ್ಟಿ ಮತ್ತು ಪ್ರಸನ್ನ ಶೆಟ್ಟಿ ಬೈಲೂರು ಕೂಡ ಭಾಗವಹಿಸಿದರು. ಚಿತ್ರವು ದೊಡ್ಡ ಬಜೆಟ್ ಚಿತ್ರವಾಗಿದ್ದು, ಕುತ್ತಾರ್, ದಂಬೆಲ್, ಮರಖಡ, ಶೂಲಿನ್ ಪ್ಯಾಲೇಸ್, ಮರವೂರು, ಬೋಂದೆಲ್, ಪಣಂಬೂರು ಮತ್ತು ಬೈಕಂಪಾಡಿ ಸೇರಿ ಹಲವಾರು ಸ್ಥಳಗಳಲ್ಲಿ ಚಿತ್ರೀಕರಣ ನಡೀತಾ ಇದೆ. ಇದು ತುಳು ಸಿನಿಮಾದ ಪ್ರಮುಖ ನಟರನ್ನ ಒಳಗೊಂಡಿರುವಂತಹ ಬಿಗ್ ಬಜೆಟ್ ಸಿನಿಮಾವಾಗಿದೆ. ಮೊಟ್ಟ ಮೊದಲ ಬಾರಿಗೆ ತುಳು ಚಿತ್ರವೊಂದರಲ್ಲಿ ಹೆಲಿಕಾಪ್ಟರ್ ಬಳಸಲಾಗಿದ್ದು, ಇದು ತುಳು ಚಿತ್ರರಂಗದಲ್ಲಿ ಮಹತ್ವದ ಮೈಲಿಗಲ್ಲಾಗಿದೆ. ಉತ್ತಮ ಕತೆ ಹಾಗೂ ಪಾತ್ರ ಸೃಷ್ಟಿಸಿ ರೂಪೇಶ್ ಶೆಟ್ಟಿ ಅವರು ತುಳು ಚಿತ್ರಕ್ಕಾಗಿ ಸುನಿಲ್ ಶೆಟ್ಟಿ ಅವರನ್ನ ಕರೆತರುವಲ್ಲಿ ಯಶಸ್ವಿಯಾಗಿದ್ದಾರೆ. ಜೈ ಫಿಲಂನಲ್ಲಿ ವಿಲನ್ ರೋಲ್ನಲ್ಲಿ ರಾಜಕೀಯ ವ್ಯಕ್ತಿಯಾಗಿ ದೀಪಕ್ ಮತ್ತೊಮ್ಮೆ ಮಿಂಚಿದ್ದಾರೆ. ಯಾನ್ ವಿಲನ್ ಆದ ಮಂತೊಂದುಲ್ಲ ನೆಟ್ ಕೂಡ ರೆಗ್ಯುಲರ್ ಕ್ಯಾರೆಕ್ಟರ್ ಅಗೇನ್ ಒನ್ಸ್ ಅಗೇನ್ ಪೊಲಿಟಿಷಿಯನ್ MLA ಗೆಟಪ್ ಲುಕ್ಗೂ ಪೂರ ನಮ್ಮ ಡೈರೆಕ್ಟರ್ ಕಾರಣ ರೂಪೇಶ್ ಆರ್ ಡಿಸೈನ್ ಮಂತದಿನ. ಸೊ ಅರೆಗೆಂಚ ಬೋರ್ಡು ಪಾತ್ರ ದಾದಪುರ ಬೋರ್ಡು ಆರ್ ಡಿಸೈನ್ ಮಂತದಿನ. ರೂಪೇಶ್ ಶೆಟ್ಟಿ ಬಂಡಾರ್ ಹ್ಯಾಟ್ರಿಕ್ ಹಿಟ್ಸ್ ಕೊಡ್ತೀನಂಚಿನ ಒಂಜಿ ಆ್ಯಕ್ಟರ್ ಡೈರೆಕ್ಟರ್ ಆರ್. ಸೊ ಆರ್ನ ಪ್ರಾಜೆಕ್ಟ್ ಅಂತ ಬಂಡಿ ಕೂಡಲೇ ಅಂದ ಪಂಡ ರಡ್ಡನೆ ಯೋಚನೆ ಇಜ್ಜಿ ಮನ್ಪೋಲಿ ಪನ್ಪಿನ ಒಂಜಿ ಕಾನ್ಫಿಡೆನ್ಸ್ ಬೊಕ್ಕ ಆರ್ನ ಡೈರೆಕ್ಷನ್ ಮಿತ್ತಲ ಕಾನ್ಫಿಡೆನ್ಸ್ ಉಂಡು ಆ್ಯಂಡ್ ವೆರಿ ಸ್ಟೈಲಿಶ್ ಆದ ದೆಪ್ಪು ನಂಚಿನ ಒಂಜಿ ಡೈರೆಕ್ಟರ್. ಪ್ಲಸ್ ಈ ಸಿನಿಮಾದ ಸ್ಕ್ರಿಪ್ಟ್ಗೆ ಎನ್ನಾಗ ಒಂಜಿ ಆಡಿಯನ್ಸ್ಗೆ ದಾದ ಮಾತ ಬೋರ್ಡು ಐಕ್ ಬೋರ್ಡಿತ್ತಿನ ಮಾತಾ ಒಂಜಿ ಕಂಟೆಂಟ್ ಉಂಡು. ಐಟ್ ಕಾಮಿಡಿ ಆವಡ್, ಆ್ಯಕ್ಷನ್ ಆವಡ್, ಇಮೋಷನ್ಸ್ ಆವಡ್ ಬೊಕ್ಕ ಒಂಜಿ ಎಡ್ಡೆ ಮೆಸೇಜ್ ಉಂಡು ಸೊಸೈಟಿಗೆ ಕರೆಂಟ್ ಸಿಚುವೇಶನ್ ದಾದ ಪೂರ ಅವನೊಂದು ಅವೇನೊಂಜಿ ಪೂರ ದಿವೊಂದು ಐಕ್ ತಕ್ಕಂತೆಯೇ ನಮ್ಮ ಪ್ರಸನ್ನ ಸರ್ ಎಡ್ಡೆ ಡೈಲಾಗ್ಸ್ ಬರೀತಾರೆ ಐಕ್. ಬೊಕ್ಕ ಎನ್ನ ಸುರುತ್ತ ತುಳು ಸಿನಿಮಾ ನೆಟ್ ಮಾತಾ ಘಟಾನುಘಟಿಲ್ ಉಳ್ಳೇರು ನಮ್ಮ ದೇವದಾಸ್ ಅಣ್ಣೆ ಇಲ್ಲೇರು, ನವೀನ್ ಡಿ ಪಡೀಲ್ ಸರ್, ಅರವಿಂದ್ ಬೋಳಾರ್, ವಾಮಂಜೂರು ಮಸ್ತ್ ಮಾತಾಡ್ನೊಟ್ಟಿಗೆಲ್ಲ ಒಂಜಿ ಬೇಲೆ ಮನ್ಪನ ಇಂಕ ಅವಕಾಶ. ಸುನೀಲ್ ಸರ್ನ ಎಲ್ಲಿಡ್ದಿಂಚಿಲ್ಲ ಆರ್ನ ಫ್ಯಾನ್ಸ್ ಬಲ್ವಾನ್ ಆರ್ನ 92 ರಿಲೀಸ್ ಆಯ್ನ ಪೊಡೋ ಫಸ್ಟ್ ಫಿಲ್ಮ್ ಆರ್ನ ಆನಿಡ್ದಿಂಚಿಲ್ಲ ಆರ್ನ ಫಿಟ್ನೆಸ್ ಆದು ಪಡ ಆರ್ನ ಆ್ಯಕ್ಟಿಂಗ್ ದ ಫ್ಯಾನ್ಸ್ ಆದು ಬೈದಿನಿ. ಮೂಲಬನ್ನ ಒಂಚೂರು ಪೋಡಿಗೆ ಎತ್ತನ ಬಂಡ ಆರು ಸೂಪರ್ ಸ್ಟಾರ್ ಆರು ಬಟ್ ಆರು ಮಸ್ತ್ ಕಂಫರ್ಟೇಬಲ್ ಆರು ಬಂಡ ಆರು ಸೂಪರ್ ಸ್ಟಾರ್ ಪನ್ಪಿನ ಒಂಜಿ ಒಂದೇನು ಮೇಂಟೈನ್ ಮನ್ಪಂದೆ ಆರು ಎಂಕಲ್ನೊಟ್ಟಿಗೆ ಮಸ್ತ್ ಫ್ರೆಂಡ್ಲಿ ಆದ ಮಸ್ತ್ ಕೋಆಪರೇಟ್ ಮಂತದ್ದು ಸಪೋರ್ಟ್ ಮಂತದ್ದು. ಗಿರ್ಗಿಟ್, ಗಂಜಾಲ್ ಮತ್ತು ಸರ್ಕಸ್ ಯಶಸ್ಸಿನ ನಂತರ ರೂಪೇಶ್ ಶೆಟ್ಟಿ ಮತ್ತೊಂದು ಮಹತ್ವಾಕಾಂಕ್ಷೆಯ ಸಾಹಸಕ್ಕೆ ಕೈ ಹಾಕಿದ್ದಾರೆ. ಜೈ ಸಿನಿಮಾ, RS ಸಿನಿಮಾಸ್, ಶೂಲಿನ್ ಫಿಲಮ್ಸ್ ಮತ್ತು ಮುಕ್ರೋಡಿ ಪ್ರೊಡಕ್ಷನ್ಸ್ ಬ್ಯಾನರ್ಗಳ ಅಡಿಯಲ್ಲಿ ಚಿತ್ರ ನಿರ್ಮಾಣವಾಗಿದೆ. ಪ್ರಶಂಸಾ ತಂಡದಿಂದ ಹೊರಬಂದಿರುವಂತಹ ಪ್ರಸನ್ನ ಬೈಲೂರು ಕತೆ ಸಂಭಾಷಣೆ ಬರೆದಿದ್ದು, ತಮ್ಮ ಅನಿಸಿಕೆ ವ್ಯಕ್ತಪಡಿಸಿದ್ದು ಹೀಗೆ. ಫಿಲ್ಮು ಎಲ್ಲ ರಿಲೀಸ್ ಆನಾಗನೇ ನಿಗುಲ್ ತೋಡೆ ಎಂಜಂಡು ಫಿಲ್ಮು ಎಡ್ಡೆ ಉಂಡು ಜನಕ್ಲೆಗೆ ತೂವರೆ ಏನ ಎಂಟರ್ಟೈನ್ಮೆಂಟ್ ಉಂಡು, ಎಡ್ಡೆ ಸ್ಟೋರಿ ಉಂಡು, ಎಡ್ಡೆ ಒಂಜಿ ತೂವರೆ ಪೋನಾಗ ಒಂಜಿ ಫ್ಯಾಮಿಲಿ ಸಮೇತ ಒಂದು ತೂಪನ ಒಂಜಿ ಎಡ್ಡೆ ಸಿನಿಮಾ ಉಂಡು. ಒಂಜಿ ಸ್ಟೋರಿ ಲೈನ್ ಮನ್ಪನಾಗ ಬೊಕ್ಕ ಆಯ್ತ ಪೂರ ಸ್ಕ್ರಿಪ್ಟ್ ಆನಾಗ ಆಯ್ ಬೊಕ್ಕ ನೆಕ್ ಏರ್ ಮಂತ ನಾವು ಬೊಕ್ಕ ಪನ್ನ ಕೆಲವು ಆರ್ಟಿಸ್ಟ್ನಾಗೆಲ್ಲ ಮನ್ನಾಗ ನಮಗೆಲ್ಲ ಮ್ಯಾನರಿಸಮ್ ಪೂರ ಅಂಚ ಎನ್ನದು ಇಂಚ ಕಾಮಿಡಿ ವರ್ಕ್ ಆವು ಅಂಚ ಅಂದ ಪೂರ ಎನ್ನದೇ ಒಂದು ಬರೀತೀನಿ ಬೊಕ್ಕ ಸ್ಕ್ರಿಪ್ಟ್ ಆಯ್ ಬೊಕ್ಕ ನಮ್ಮ ನೆಕ್ ಕ್ಯಾರೆಕ್ಟರ್ ಏರ್ ಅವು ಅಂಚ ಡಿಸೈಡ್ ಮಾಡ್ತೀನಿ. ಎಂಗಲೊಂಜಿ ನೆಟ್ ರೋಲ್ ಮಂತೊಂದುಲ್ಲ ಯಾನ್ ಸಂದೀಪ್ ಒಂಜಿ ರೋಲ್ ಮಂತೊಂದು ಬೊಕ್ಕ ನಮ್ಮನ ಕಾಪಿ ಗಾಡ್ ಸರ್ ಉಲ್ಲೆ ಬೊಕ್ಕ ಅರವಿಂದ್ ಬೋಳರ್ ಸರ್ ಬೊಕ್ಕ ಭೋಜರಾಜು ಅಮ್ಮಂಜೂರು ಪಡೀಲ್ ಸರ್ ಮೊಗಲು ಆಲ್ರೆಡಿ ನಮ್ಮ ಜೈ ಸರ್ಕಸ್, ಗಿರಿಗಿಟ್, ಗಮ್ಜಾಲ್ಡ್ ಐತೇರು ಈ ಸಲ ನಮ್ಮನ ಕಾಪಿ ಗಾಡ್ ಸರ್ ನೆಟ್ ಎಕ್ಸ್ಟ್ರಾ ಉಲ್ಲೇರು ಅಂಚಾರು ಕಾಮಿಡಿಲ ನೆಟ್ ಜನಕ್ಲೆಗ್ ತೆಲ್ಪರುಂಡು ಖಂಡಿತ ನಂಗೆ ಮಲ್ಲ ವಿಷಯನೇ ಒಂದು ದೇವ ನಮ್ಮ ಸುನಿಲ್ ಶೆಟ್ಟಿನ ಪಿಕ್ಚರ್ಡ್ ಮಾತ್ರ ತೂತೀನಿ
ಇನಿ ಎದುರುಡು ತೂಪಿಲಕ್ಕ ಆರ್ನೋಟಕ್ಕೆ ಆಕ್ಟ್ ಮಲ್ಪಲಕ್ಕ ಒಂಜಿ ಪೂರ ಕಲೆಗಳ ಒಂಜಿ ಅವಕಾಶ ಒಂದು ಮಸ್ತ್ ಪ್ರೌಡ್ ಫೀಲಿಂಗ್ ನಂಗೆ ಒಂದು ಪೂರ ಪ್ರೊಡ್ಯೂಸರ್ ಬೊಕ್ಕ ರೂಪೇಶರ್ ಅರನ್ನು ಕನವಡು ಬಂದಾರಡ ಪೋದು ಪಾತಿರ್ದು ಐತೆ ಪಿರ ಒಬ್ಬರ ಪ್ರಯತ್ನ ಮಲ್ದಿನಿ ಪ್ರೊಡ್ಯೂಸರ್ಲ ರೂಪೇಶ್ಲ ಅಂಚಾದ ಅಗಲ ಪ್ರಯತ್ನದ ಫಲವಾದ್ದೇ ಇನಿ ಆರು ಮೂಲ ಆಕ್ಟ್ ಮಲ್ತದ ಮಸ್ತ್ ಸಮಯ ಹಿಡ್ದಂಜಿ ತುಳುಟು ಒಂಜಿ ಅಂದಂದ ತುಳುಟು ಒಂಜಿ ಬೇತೆ ಬೇತೆ ಪ್ರಯತ್ನ ಮಲ್ಪಡು ತುಳು ಪಿಕ್ಚರ್ ಒಂಜೆಲ್ಲ ಕಾಪುಂಡು ಪನೊಂತಾರೆ ಐಕೋಸ್ಕರ ರೂಪೇಶರ್ ಈ ಸರ್ತಿ ಕಂಪ್ಲೀಟ್ ಬೇತೆ ಬೇತೆ ವಿಷಯ ಟ್ರೈ ಮಲ್ತಂದು ಖಂಡಿತವಾದ್ಲು ಒಂದು ಜನಕ್ಕೂ ಖುಷಿ ಆಪುಂಡು ತುಳುಟು ಜನಕ್ಕೂ ಒಂಜಿ ಫೀಲ್ ಆಪುಂಡು ಪನ ತುಳುಟು ಇಂಚೆಲ್ಲ ಟ್ರೈ ಮಲ್ಪೊಲಿ ಅಂತ ವಿನೋದ್ ಕೆ ಛಾಯಾಗ್ರಹಣವನ್ನ ನಿರ್ವಹಿಸ್ತಾ ಇದ್ದಾರೆ. ಲಾಯ್ ವ್ಯಾಲೆಂಟೈನ್ ಸಲ್ಡಾನಾ ಸಂಗೀತ ಸಂಯೋಜಿಸಿದ್ದಾರೆ ಮತ್ತು ರಾಹುಲ್ ವಸಿಷ್ಠ ಸಂಕಲನವನ್ನ ಮಾಡಿದ್ದಾರೆ. ಅನಿಲ್ ಶೆಟ್ಟಿ, ಸುಧಾಕರ್ ಶೆಟ್ಟಿ ಮುಗ್ರೋಡಿ ಮತ್ತು ಮಂಜುನಾಥ್ ಅತ್ತವರ ಇದನ್ನು ನಿರ್ಮಾಣ ಮಾಡ್ತಾ ಇದ್ದು ದೀಕ್ಷಿತ್ ಆಳ್ವಾ ಸಹ ನಿರ್ಮಾಪಕರಾಗಿದ್ದಾರೆ. ತಾರಾಗರಣದಲ್ಲಿ ದೇವದಾಸ್ ಕಾಪಿಕಾಡ್, ನವೀನ್ ಡಿ ಪಡೇಲ್, ರಾಜ್ ದೀಪಕ್ ಶೆಟ್ಟಿ, ಅರವಿಂದ್ ಬೋಳಾರ್, ಭೋಜರಾಜ್ ವಾಮಂಜೂರು, ಪ್ರಸನ್ನ ಶೆಟ್ಟಿ ಬೈಲೂರು, ಸಂದೀಪ್ ಶೆಟ್ಟಿ ಮಾಣಿಬೆಟ್ಟು ಮತ್ತು ಉಮೇಶ್ ಮಿಜಾರ್ ಇದ್ದಾರೆ. ನಾಯಕಿಯಾಗಿ ಅದ್ವಿತಿ ಶೆಟ್ಟಿ ನಟಿಸಿದ್ದಾರೆ.